Dubai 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 Dubai. Wait wait. ಈತನೆಟ ಓಲಾ ಒಂದಿನ ಏರ್ಲಾ ತೂವಂದಿನ ದುಬೈ ಗಾದೆ ಕೋಪೆ ತುರಿದಿನ ಕುಸಾಲ್ದ ಯಜ್ಞನು ಬಲೆ ತಿಳಿಪಾಲೆ ಲೇಸ್ ಕಾಪುದ ಪ್ರಶಂಸಾ ಕೂಟೊಡ್ದು ಮುಡ್ದು ಬರಂಡು ನಮ್ಮ ಪರ್ಬೋಡು. ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ ಅಂಚಿನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಡಿಸೆಂಬರ್ 12 ತಾರೀಕಿಗೆ ಬಲೆ ತಿಳಿಪಾಲೆ ತುಳು ಪರ್ಬೋಡು ನಡಪರ ಉಂಡು. ಬಲೆ ತಿಳಿಪುಲೆ. ಮೂಜಿಲೋಕಡು ಸುರುತ ಪೂಜನ್ ಕೈಕೊಂಡ ಮಹಾಗಣಪತಿ ದೇವರನ್ನು ಸುರುಕಾದ ಸುಗಿತೊಂದು ಶ್ರೀಕೃಷ್ಣ ಅಂಚನೆ ಮುಖ್ಯ ಪ್ರಾಣ ದೇವರಿಗೆ ಸಾರ ಸಾರ ಸೊಲ್ಮೆನೆ ಸೊಂದ ಒಂದು ಅನಂತೇಶ್ವರ ದೇವರು ಚಂದ್ರ ಮೌಳೀಶ್ವರ ದೇವರಿಗೆ ತರೆತಗ್ಗಾದ ಬೆರಿ ಬಗ್ಗಾದು ಶಾಸ್ತಾವು ಶ್ರೀ ಭೂತನೆತ್ತೇಶ್ವರ ದೇವರನ್ನು ನೆನವರಿಕೆ ಮಲ್ತೊಂದು ಈ ಕ್ಷೇತ್ರ ನೆಲೆ ಅತ್ಯಂಚಿತ್ರ ಮಾತ ಶಕ್ತಿ ಸಾನ್ನಿಧ್ಯಲೆಗೆ ಮೊರಂಪಟ್ಟ ಬೋರೊಂದು ಅಡ್ಡನೀಟ ಬೋರೊಂದು ಮಾತ ಕಲಾಭಿಮಾನಿಲಿನ ಅರ್ತಿ ಪಿರ್ತಿದ ಮೋಕೆದ ಅರಣಿಗೆದ ಉಡಾಳ್ಡಿ ಎದುಕೊಂದೊಲೆ ಈ ಒಂಜಿ ಲೇಸುಗ ಮಲ್ಲ ಮಟ್ಟದ ಸಹಕಾರ ಕೊರ್ತಿನ ಕುಲು ಕೇನ್ ಪ್ರಾಪರ್ಟೀಸ್ ಉಡುಪಿಡು 7 ವರ್ಷದ ದುಂಬು ಉಂಡಾಯಿಂಚಿತನ ಕೇನ್ ಪ್ರಾಪರ್ಟೀಸ್ ದಕುಲು ಇತ್ತ ಬೆತೆ ಬೆತೆ ಕಡೆಟ್ ನರಮಾನ್ಯಾಗ ಇತ್ತದ ಮರ್ಜಿದ ಇಲ್ಲು ಬದುಕಲೇನು ಕಟ್ಟಾದ ಕೊರೊಂದಲೆ ಉಡುಪಿ ಅಂಚನೆ ಮಣಿಪಾಲ ಡಕಲ ಬೆತೆ ಬೆತೆ ಯೋಜನೆ ಉಂಡು. ಸೆರೆನಿಟಿ ಬೊಕ್ಕ ನಿಲಯ ಪನ್ಪಿನ ಪುಗಾರ್ತದ ರಡ್ಡು ಯೋಜನೆಲುಂಡು. ಅಂಚನೆ ಈ ಒಂಜಿ ಲೇಸುಗ ಒತ್ತುಡು ಸಹಕಾರ ಕೊರೊಂದಲೆರ್ J P S developers, citadel developers, ಅಂಚನೆ ತಂಡೂಲ್ ರೈಸ್ ರೈತ ಬಂಧು ಮಕ್ಕಳ ಒಂಜಿ ಉತ್ಪನ್ನ, ಅಂಚನೆ Sun premium sun pure sunflower oil ಮೊಕಲ್ಲಾಲ ಮಾತೆರಲ ಒತ್ತು ಸಹಕಾರುಂಡು. ಸುಮಾರು ಜನತ ಒತ್ತು ಸಹಕಾರಲು ಅಂಚನೆ ನಮ್ಮದು ಬದಿಕಡುಂಡು. ಅಕಲಿಗ ಮಾತೆರಗಲ ಸ್ವಲ್ಪ ಸಂದಾದ ಬಂದುಲೆ ಇನಿತ್ತ ಈ ಒಂಜಿ ಕುಸಾಲ್ದ ಪಂತಗು ನಿಕಲಿನ ಮಾತೆರಲ ಕುಡರ ಮೋಕೆದ ಊಡಾಳಿದುಕೊಂಡೊಂದುಲೆ ತೀರ್ಪುಗಾರರನ್ನ ಪೀಠಡು ಮುರ್ತಾತೇರು ಓಲಗಾತೇರು ಈ ಕೂಟನು ಉಂಡು ಮಲ್ದಿನಾರು ಆ ಕನ ಕಟ್ಟಿದಿನಾರು ವಿಜಯನಾಥ್ ವಿಠಲ್ ಶೆಟ್ರು. ತುಳು ಅಪ್ಪನ ಸಿರಿ ಗರ್ಭುಡು ಉದಿತ ಬತ್ತದು ತುಳು ಅಪ್ಪನ ಸಿರಿ ಮಿರತ ಪೇರ ಪೊರುಪುನು ಪರ್ದು ಎಲ್ಲಿ ಪ್ರೈಡೆ ಅಪ್ಪೆ ಮಣ್ಣಿಗೆ ಬಂಜಿ ಪಾಡ್ ಬೆರಿ ಪಾಡುದು ದೂರದ ದಂಡದ ರಾಜ್ಯ ಪತಿಯರಿಂದಾಂಡಲ ಅಲ್ಪ ಬೇರೆ ಸಾರ ಮಲ್ಪುನ ಒಟ್ಟುಗು ತುಳು ಭಾಷೆ ತುಳು ಬದುಕನು ಒರಿಪಾವನ ತುಳುತ ಬುಳಿಚಿಲ ಮಲ್ಪುನ ಮಲ್ಲ ಕೆಲಸವನ್ನು ಮಲ್ತೊಂದುಪ್ಪುನಾರು ವಿಜಯನಾಥ ವಿಠಲ್ ಶೆಟ್ರು. 1.5 ಸಾವಿರ ವರ್ಷ ಪ್ರಾಕದ ಶಾಸ್ತಾವ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಗಿದಿರುಗಿತ್ತಲೆ ಆಪಿಂಚಿನ ಪೊರ್ತುಡವೆನ್ ಗೀರ್ತ ಕಟ್ಟಿನಾರು ಒಂದುವೆ ವಿಜಯನಾಥ ವಿಠಲ್ ಶೆಟ್ರು. ಆಯ್ತ ಒಟ್ಟುಗು ಬೆತೆ ಬೆತೆ ಲೇಸನ ಬೆತೆ ಬೆತೆ ಪೊರ್ತುಡು ಮಲ್ತೊಂದುಲ್ಲೆರ್. ಇತ್ತೆ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಲೇಸ್ ಬಲೆ ತೆಲಿಪಾಲೆದ ಈ ಕುಡಲ ತೆಲಿಪುಗ ಪಂತ. ಪರಮ ಪೂಜ್ಯ ಶಿರೂರು ಸ್ವಾಮಿಲು ಈ ಒಂಜಿ ಲೇಸಿನ ಕುಡಲಾತ್ ಪೊಸ ದೇಕಿಡು ಮಲ್ತೊಂದುಲ್ಲೆರ್. ಒರಿ ಸ್ವಾಮಿಲು ಪನ್ಪಿನೆಡ್ ದೆಚ್ಚ ಆರು ಕಲಾರಾಧಕೆಲ ಅಂದು ಕಲಾ ಪೋಷಕೆಲ ಅಂದು ಸ್ವತಃ ಒರಿ ಕಲಾವಿದೆಲ ಅಂದು ಸಂಗೀತದ ಅದ್ಭುತ ಮಾಂತ್ರಿಕೆ ಬಂಡ ಖಂಡಿತವಾದ್ಲ ತಪ್ಪ ಒಂದು 10 ಬಿರೆಲ್ನೆ ನಲಿಪಾದ ಅದ್ಭುತ ಸ್ವರ ಮಾಂತ್ರಿಕೆ ಎಂದು ಬಂಡ ಏರ್ಲ ತಪ್ಪ ಒಂದು ಅಂಚನೆ ಉವ್ವೆ ಕಲವು ಪರ್ಯವೇಟ ಪರಮ ಪೂಜ್ಯ ಸ್ವಾಮಿಲ್ನ ಚಾತುರ್ಪುನ್ನ ಮತುವರ ಸಾಧ್ಯ ಉಂಡು. ಒರಿ ಕಲಾರಾಧಕೆ ಒರಿ ಸ್ವತಃ ಕಲಾವಿದೆ ಮಾತ್ರ ಇಂಚಿತ್ತಿನ ಕಲಾ ಪೋಷಣೆ ಮಲ್ಪರೆ ಸಾಧ್ಯ ಉಂಡು ಪಂದ ಪನೊಂದು ಪೂಜ್ಯ ಸ್ವಾಮಿಲ್ನ ಕಾರ ಮುದಲೆಗ್ ಕೊಡರ ಮಾತೆರ ಪರವಾದ ಮೊರಂಪಡ್ಡ ಬೋರೊಂದು ಪ್ರಾರ್ಥನೆ ಮಲ್ತೊಂದುಲ. ಬಂದಲೆ ಇತ್ತೆ ತೀರ್ಪುಗಾರರನ್ನ ಎದುಕೊಂದು ಕಲಾಭಿಮಾನಿಗಳನ್ನ ನಿಕಲ ಎದುಕೊಂದು ಇತ್ತೆ ಉಂದುವೆ ವೇದಿಕೆಗೆ ನಿಕಲ ದುಂಬದೀಕಡು ಪ್ರದರ್ಶನ ಮಲ್ಪರೆ ಕುಸಲ್ದ ಚಾತುರ್ಪನ ಮೆರಪರೆ ಬರೊಂದುಲೇರು ಕೆಂಚನ ಕೆರೆ ಕುಸಲ್ ದಾದ ಮಲ್ಪುವೆರು ಪಂಡ ಒಂಜಿ ಮದ್ಮೆದ ಕತೆ. ಮದ್ಮೆ ಸ್ವರ್ಗದ ಬಾಕಿಲ್ ಲೇಪನೆ ತೀರ್ಮಾನ ದುಪ್ಪುಡು ಪನ್ಪೇರು. ಎಲ್ಲಿ ಪೋದು ಮಲ್ಲನಗ ಪಂಡ ಜೋಕುಲಾಟಿಗೆ ಪೋದು ಜವನಾದಿಗೆ ಬನ್ನಗ ಆಣು ಪೊಣ್ಣನ ಇಲ್ಲದ ಅಕುಲು ತಮಿರಿ ತಮ್ಮೆಲೆ ದುಂಬುಡ್ದಿ ಒಂದು ಅಕುಲು ಪೊದು ಚಾಟೆ ಮಲ್ತದು ಆಣು ಪೊಣ್ಣನ ಮೂಡೈ ಪಡ್ಡೆ ಉಂತ ಒಂದು ಬಚ್ಚಿರ ಬಜ್ಜೆ ಬಗತೊಂದು ಆ ದೆಕ್ಕೈ ಮೂರ್ತ ಪಂಡ ಮದ್ಮೆ ನಿಚ್ಚೆ ಮಲ್ತದು. ಒಂಜಿ ದಿನ ಎಡ್ಡೆ ಲಗ್ನ ಮುಹೂರ್ತ ತೂದು ಅಕಲೆನ್ ದಾರೆದ ಮಣ್ಣೆಟ್ಟು ಕುಲ್ಲಾದು ಬಲಬಾಗುಡು ಅಗ್ನಿನ ದೀವೊಂದು ದಾರೆ ಮೈತದು ಕೊರ್ದು ಅಕಲಿನ ಹೊಸ ಬದುಕಿಗೆ ಪಜ್ಜೆ ದೀಪವನ ನಮ್ಮ ಕ್ರಮ. ಅಂಡ ಇತ್ತೆ ಅಂಚಿತ್ತಿನ ಮದ್ಮೇಲೂ ಬೇತೆನೆ ಸಾದಿ ಪತ್ತೊಂದು ಏಲೇಲು ಜನ್ಮೊಡ್ಲ ನಿನ್ನ ಬೆರಿ ಪತ್ತೊಂದು ಬರ್ಪೆ ಬಂದು ಏಳು ಪಜ್ಜೆ ದೊಂಕುದು ಆ ಮದ್ಮೆದ ಮಂಟಪಡು ಲೋಕಗು ಅಕುಲು ಎಂಚ ವಾಕ್ಯ ಕೊರ್ಪೆರ. ಆಂಡ ಇತ್ತೆ ಮದ್ಮೆದ ಮನದನೆ ಕೆಲವು ಸಂಬಂಧಲು ಕಡಿದು ಬುರ್ನೆಂತೂಪ ಅಂಚಿತಿನಲ್ಪ ಕಂಡನೆ ಬೊಡೆದ ನಡುಟು ವಾವ ರೀತಿದ ಗಲಾಟೆ ಲಾಪುಂಡು ವಾವ ರೀತಿದ ಕಿರಿಕಿರಿ ಲಾಪುಂಡು ಪನ್ಪಿನ ಕುಸಲ್ದ ಉರುಟ್ ನಿಕಲ್ದ ಒಂಬದಿಕದ ಬರ ದಿವರ ಬರೊಂದುಲೇರು ಕೆಂಚನ ಕೆರೆ ಕುಸಾಲ್. ಏ ಸರ್ತಿ ಪಂಡೇನ್ ಖಂಡನೆ ಖಂಡನೆ ಬಂದು ಏಪಲ ಈ ಸಸಾರ ಮಲ್ಪರ ಬಲ್ಲಿ ಗೊತ್ತಾಂಡ ಯಾನ್ ಯಾನ್ ನಿನ್ನ ಮದ್ಮೆ ಆತಿ ನಿಂಜಿನಕ್ಕೆ ಬೇಲೆ ಅಲ್ಪರನ ಕಡೆ ಹೊಡಿ ಯಾನ್ ಅಂದ ಅಟಿಲ್ ಮಲ್ಪೊಡಿ ಯಾನ್ ಮೀನು ಮಲ್ಪೊಡಿ ಯಾನ್ ಗ್ರ್ಯಾಂಡರ್ ಇತ್ತನಲ್ಲ ಏನನ್ನು ಕಡೆಯರೆ ಮಲ್ಪ ಕಡೆಯಲ್ಲ ಏನು ಯಾನ್ ಕಡೆಯರೇನೇ ಬೈದಿಲ್ಲ ಕಾತನು ಅಪ್ಪ ನಂಜಿ ಖಂಡನ ನೀ ಇದು ಸಸಾರ ಮಲ್ಪತ್ತಾಯ ಅಂದ. ಎಂಕ್ ತೀರುಂಡೆ ಎಂಕ್ ತೀರುಂಡೆ ಯಾನಂತ ತೋರತೆ ಎಂಕ್ ತೀರುಂಡೆ ಒಂಚ ಸಪುರ ಅವಳು ಖಾಲಿ ಕುಲೊಂದು ತಿನ್ನ ಬಕ ತೋರ వంద ಕುಲುನ ಒಂದು ರಡ್ಡು ದಿನೋಡು ದಿಂಚದೆ ಇರೆಗ್ ಈ ಬೇಲೆ ಕೊರ್ಪಿನಿ ಯಾನು ದಾನೆ? ಎಂಕ್ ದಾದನ ದಾನಿಯೇ ಹೇ. ಮಸೆಲ್ಲ ಕಾಪಿನಿ ಬಂಜಿ ಹೇ. ಬಂಜಿಡು ಕುಟಿಲ ಕಾಪಿನಿ ಸಮ ಗೋಬಿ ಮಂಚೂರಿ ತಿನ್ಪ ಐತ ಪುರಿ ಕುಲ್ ಕುಟ್ಟರ ಸುರ ಬೊಕ ದಾದನ ಬಲ್ತಿಲಕ್ಕ ಪುರಾಪಿನಿ ಎಂಜ ದಾದನ ಬಲ್ತಿಲಕ್ಕ ಎಂಜಿನ ಬಂಜಿದಲ ಎಡ ಆಜುವ ವರದ ಮ್ಯಾಚ್ ಆವೊಂದುಂಡು ಆತೆ ಅತ್ತಿಯೇ ಹೇ. ಇನಿ ಕೋಡಿ ದಿಂಚಿ ದಾದಾ ಒಂದುಂಡು ಗೊತ್ತುಂಡೆ ಎಂಜಿನ ಈ ಅಂಬಿ ತಿನ್ಕಂದಾಪಿನಿ ಎಂಚ ಅಂಬಿ ತಿನ್ಕಂದಾಪಿನಿ ಯಾನ ಅಂಬಿ ಅಡ್ಪುನಗೇಂದೆ ತಿನ್ಪಿನಗೇಂದೆ ಪುಂಚದ ಮಣ್ಣು ತಿನ್ಪಿಲಕ್ಕಾಪಿನಿ ಎಂಚ ಪುಂಚದ ಮಣ್ಣು ತಿನ್ಪಿಲಕ್ಕಾಪಿನಿ ಅಂದ ನಂಗೆ ಮದುಮೆದ ಸಮಯ ತಾಂಡು ಐನ್ ತಿಂಗೊಲಾಂಡು ಏತ ಐನ್ ತಿಂಗೊಲಾಂಡು ಆತ ಪಕ್ಕಲ ಮದುಮೆದ ಐನ್ ತಿಂಗಳಾಂಡ ಬಕ ಎಂಚಿನಿ ಇರ್ನ ದಾದಾ. ಏಪತುಂಡಲ ಎಂಕ್ ಕಿರಿ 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 ಮಲ್ಪುವರತೆ ದಾಯೆ. ಎನ್ನ ಬಂಜಿಡೊಂಜಿ ಪುರಿ ಆಯ್ಜಿಡಲ ಮಲ್ಲೆಜ್ಜಿ ಎಂಜಿನ ಎನ್ನ ಬಂಜಿಡೊಂಜಿ ಪುರಿ ಆಯ್ಜಿಡಲ ಮಲ್ಲೆಜ್ಜಿ ಸಮ ಬೆಲ್ಲ ತಿನಿ ಏತಲ ಪುರಿ ಆಪ್ ಅವು ಅತ್ತಿಯೇ ಬಕ. ಬಂಜಿಡು ಬಾಲೆ ಬಂಪಿನಿ ಆ, ಅವು. ಉಂಡಾ? ಐಕೊಂದು ಸಂಗತಿ ಮಲ್ಪು ಎಂಗ ಮರನ್ ಸಿರೂರು ಮಠದ ಸ್ವಾಮಿಲು ಬಂಡೇರಿ ಜೋಕುಲು ಇಜ್ಜಂದನ್ನ ಅಶ್ವತ್ಥ ಕಟ್ಟೆಗೆ ಸುತ್ತು ಬತ್ತನ್ನ ಅಂಡ್ಗೆ ಬಕ ಏತಲ ಈರ್ದೆ. ಏತಲ ಜೋಕುಲ ಆಪುಣ್ಗೆ ಅಂದೆ ಆ. ಬಕ ಈರ್ದಾಯಗ್ ಓ. ಈರ್ದಾಯಗ್ ಏ. ಯಾನ ಅಶ್ವತ್ಥ ಕಟ್ಟೆಗೆ ಸುತ್ತು ಬರ್ಪೇದ ಅತ್ತಿಯ ನಿಕ್ಕೆಂಜಿನ ಮತ ತಿಂದ್ರೆ ಅಂಬಿ ತಿಂದ್ರೆ ಮಣ್ಣು ತಿಂದ್ರೆ ಅಂದಿಯೇ. ಒಂದು ಮತ ತಿಂದ್ರೆ ಆಸೆ ಆಪುಂಡ ಕಂತುನಿಯೇ ಒಂಜಿ ಡಾಕ್ಟರ್ ಲೆಪ್ಪುಲೆ ಏರೇನು ಬಂಜಿ ಕಂತುನು ಅಂದ ಆ. ಅಪಗೊಂಡು ಏ. ಬತ್ತಿಲ ಕಾಪಿನಿ ಬರ್ಪುಜಿ ಬರ್ಪುಜ ನನ್ನ ಏರ್ನ ಮಿತ್ತು ಕಕ್ಕುವ ಮಾರಾಯ ಒಂಚೂರು ಅಂಚಿ ಕಕ್ಕಿ ಪೋ ಅಂಚ ಆಪಿನಿ ಮಾತ್ರೆ ಅಂಚೆ ಆಪಿ ಡಾಕ್ಟರ್ ಲೆಪ್ಪುಲೆ ಸರಿ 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 ಹಲೋ ಡಾಕ್ಟ್ರೆ ಅನ್ನಂದು ಯಾನ್ ರಾಮನ್ನೇ ಮಾತಿರ್ನು ಒಲ್ಪಲ್ಲ ರೀ ಆ ಕಲ್ಸಂಕದಲ್ಪ ಸ್ವಾಪಿಡಿಲ್ಲಾರ ಒಂಚೂರು ಎನ್ನ ಇಲ್ಲ ಅರ್ಜೆಂಟ್ ಬರೋಡು ಎನ್ನ ಬಡಿದಿಗೆ ಒಂಚೂರು ಸರ್ ದಾದನ ಬಲ್ತಿಲ್ಲ ಕಾಪಣಿಗೆ ನಲ್ತಿಲ್ಲ ಕಾಪಣಿಗೆ ಚೆಲ್ತಿಲ್ಲ ಕಾಪಣಿಗೆ ಅಂದಂದು ಅಂಬಿ ತಿನ್ಕ ಮಣ್ಣು ತಿನ್ಕ ಅಂದಾಪಣಿಗೆ ಅಂದಂದು ಇರೊಂಚೂರು ಅರ್ಜೆಂಟ್ ಒಂಜಿ ಬಲೆ ಡಾಕ್ಟ್ರ್ ಒಲ್ಪ ಮುಲ್ಪನ ಕಲ್ಸಂಕದಲ್ಪ ಬಲೆ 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 ಮುಲ್ಪನ ಇಲ್ಲ ಡಾಕ್ಟರ್ ಬರ್ತೀರಿ ಪರೀಕ್ಷೆ ಮಲ್ಪಗ ನಿನ್ನ ದಾದ ಸಂಭಾಷಿಸ್ತಾರ ನೀರು ಬಂಜಿನಾರು ಏರು ನೀರು ಪೇಷಂಟ್ ಯಾನತ್ತಿ ಪೇಷಂಟ್ ಮೂಲ್ಕುಂದುಂಡು ಇತ್ತೆ ಪೇಷಂಟ್ ಪಗರ್ದ ಪೇಷಂಟ್ ಅವಳು ಇದೇವಳೆ ಯಾನತ್ತು ಡಾಕ್ಟ್ರೆ ಅಲ್ಲೇ ದಾದೆ ಆ? ಒಂದು ಕಂಪ್ಲೀಟ್ ಪೋತು ಹೇ? ಡಾಕ್ಟ್ರೆ ಎಂಜಿನೇ ಪೋತುಂಡು పోతిని అవ్వత్తు పోతిని ఈరు ಸತಸ್ಕೋಪ್ ಕೆಬಿಕಿದಿಲೆ ಕರ್ಮ ಅದೇನು ಕೆಕ್ಕಿಲ್ದಿ ನೇಲ ಒಂದು ಹುಚ್ಚುದಲಕ್ಕ పోతున్నాడు ಸುಂದೆ ಸುಂದೆ ಅయింದಿಲ್ಲ ಮಂಡೆ ತಹನ. ಉಂಡು ಆ? ಜೀವಂಡು ಜೀವಂಡು ಬಕ ಉಪ್ಪಡು. ಜೀವಂಡು ಕೈ ಕೊರ್ಲೆ ಕೈ ಕೊರ್ಲೆ ಆ? ಹೈ. ಹೆಚ್ಚ. ಹೇ ಡಾಕ್ಟರ್ ಈ ಕೈ ಬತ್ತಿನ ಒಂಜಿ ಪುಣ್ಯಾತ್ಮೆ ಹೇ ಯಾನುಲ್ಲ ಬತ್ತಿದ್ದೀನಿ ಈರ್ ಖಾಲಿ ಟೆಸ್ಟ್ ಮಲ್ಲ ನರ ನರ ತುಬಿನಿ ಆ. ಉಂಡು ಬಿಪಿ ಉಂಡಾ ಓ BP D S P ಉಂಡಾವ ಪರ್ಪಿನತ್ ಬಕ ಪ್ರೆಷರ್ ಉಂಡಕೇನಿ ಈರ್ ಬಿ ಪಿ ಉಂಡಾಗ ಏನಾಗ ಎಂಜಿನ ವೈನ್ ಶಾಪ್ ಹೋಯ್ತೀನಿ ಉಂಡು ಶುಗರ್ ಉಂಡಾ ಸಕ್ಕರೆ ಉಂಡಾ ಏ ಸಕ್ಕರೆ ಸಕ್ಕರೆ ಎಂಜಿನ ಚಾ ಚಾತಪಡಿ ಅವು ಮತ್ತೆ ಒಟ್ರು ಬೋಡ ಎಂಜಿನ ಚಾ ಬರ್ರ ಉಂಡು ರೇಗೆ I. ನದೇ ಅರೆ ಕೊಂಚೂರು ಚಾ ಮಲ್ತು ಕೂರು ಮಾರ ಇದೆ ಅಣ್ಣ ಐಕತ್ತೆ ಬಕ. ಒಂದು ಸಕ್ಕರೆ ಶುಗರ್ ಶುಗರ್ ಅದು ಈರ್ ಎಂಜಿನ ಮಾರ್ರೆ ಬಿ ಪಿ ಉಂಡ ಸಕ್ಕರೆ ಉಂಡ ಶುಗರ್ ಉಂಡ ಅವು ಉಂಡ ಎಂಜಿನ ರೇಷನ್ ಅಂಗಡಿ ವೈದಿನ ಡಾಕ್ಟರ್ ನಗ ಚೆಕ್ ಮಲ್ಪ ಮಾಕೇನು ಆ, ಹಾ, ಹಾ. ಚೂರು ತುಂಬಲೆ ಹಾ ಎಂಜಿನ ದಾದಾ ಅಂಡ ಡಾಕ್ಟ್ರೆ ಜೋಕುಲಿ ಪೆಟ್ಟು ಬಾಡ್ನಿ ಬೊಕ ಆ ನಮನಿ ಒತ್ತುದು ಏಟ ಪೆಟ್ಟು ಮಾಡಂದೆ ಕುಲ್ಲೇರ ಅಂಚತ್ತೆ ಆ. ಉಲೈ ಜೋಕುಲ್ಲ ಗಲಾಟೆ ಒಂದುಂಡು ವಾಲು ಕಂಡಬಟ್ಟೆ ಜೋಕುಲ್ಲ ಕಂಡಬಟ್ಟೆ ಜೋಕುಲ್ಲ ಗಲಾಟೆ ಒಂದುಂಡು ಏತು ಜೋಕುಲುಲ್ಲ ಎನ್ನಂದ ಜೊಂಜಿ ಎಡುಮ ಆ ನಮನಿ ಬೊಬ್ಬೆ ಉಂಡು ಏತು ಎಡುಮ ಜೋಕುಲಾವು ಎಂಜಿನ ಬೊಗಿನಾಯಿ ಗಿನ್ನಿದೀವಿ ನಾವು ಎಡುಮಗೆ ಆ ನಮನಿ ಬೊಬ್ಬೆಗೆ ಏನುಂಡಿ ಎಂಜಿನೇ ಓಯ್ ಬೊಬ್ಬೆ ಮೂಲತ್ತ ಬೊಕ ಅವು ಅಲ್ಪಗೇನು ಬೊಬ್ಬೆ ಆ ಜನಕ್ಕೆಲ್ಲ ಬೊಬ್ಬೆಗೆ ಏನು ಅವು ಎಂಚ ಇರೆ ಗೊತ್ತಾಂಡು ಜೋಕು ಜೋಕುಲುಲ್ಲ ಜೋಕುಲ್ದಾಲ ಪೋಪೆಂದು ಆ ಬಸರಗೆ ಪೋ ಅಂದ? ಬೊಕ್ಕ ಬಂಜಿನಾಲ ಈರೇ ಗೊತ್ತುಜಿ ನೀ ಎಂದೇ ದಿನಾಣಿ 4 ತಿಂಗಳು ಅಂಡೆ ಏತೆ 4 ತಿಂಗಳು ಅವೇ ಮಾರ್ರೆ ರಾತ್ರಿ ಕೈತಲ್ ಬಂದಾಗ ನಾದು ಹೊಲ್ದಲ್ಲ ಪಾಪ ಯಾರು ಅವು ಅತ್ತಿಯೇ ಅವು ಇರೇ ಗೊತ್ತಾಬುಜಿ ಅವು ಡಾಕ್ಟರ್ಗೆ ಮಾತ್ರ ಗೊತ್ತಾಗ ಒಂದು ಮದುವೆ ಆತಿ ಸಮಯ ಏ ತಿಂಗಳ 5 ತಿಂಗಳು ಅಂಡೆ ಅಂದ್ರೆ ಖಂಡಿತ ಬಂಜಿನಾರೆ ಏನಿದೆ ಬಂಜಿನಾರ್ ನೀರು ಮೇರೆ 4 ತಿಂಗಳ ಬಂಜಿನಾರ್ ಏತೆ 4 ಅತ್ತಿಯೇ ಮದುವೆ ಆದ 5 ತಿಂಗಳ ಆಯ್ನಿ ಅವೇಂಚ 4 ತಿಂಗಳದ ಆಸ್ಪಕ್ಕ ಬಂಜಿನಾಲ ಆಯ್ನ ಅವು ಅಂಚಿನಿ ಇರೇ ಗೊತ್ತಾಬುಜಿ ಅವು ಪೂರ ಆಪುಂಡ ಹಾ ಆಪುಂಡು ಆಪುಂಡ ಅವಡ ಆಪುಂಡ ಡಾಕ್ಟ್ರೆ ಒಂದು ಮೂಜಿದ ಡಾಕ್ಟ್ರೆ ಇರಡ ಕನ್ನಡಕ್ಕ ಒಂದು ಮೂಜ ಅಲ್ಲ ಒಂದು ಮುಟ್ಟದೆಂತು ವಾರ ಬಕ್ಕ ಒಂದು ದೂರದೆಂತು ವಾರ ಬಕ್ಕ ಮೂಜಿನತ ಕನ್ನಡಕ ರದ್ದು ಕನ್ನಡಕ ದಕ್ಕದು ಬೋಂಡ ಅವೇನು ಇದು ಕನ್ನಡಕ ದಿನಾಡ್ರೆ ಈರು ತಕ್ಕದ ಬಾಯಡ ಹೋಯ್ತು ನಾಟ್ನು ಅವೇನು ಭೂತ ಕನ್ನಡದ ಇದೇ ನಾಡು ಎನ್ನ ಬಾಲೆತ್ತೆ ಬಂಜಿಡುಂಡದೆ ಅವು ಬೊಲ್ದಾವಡಂಡ ದಾದ ಮಲ್ಪೋಡು ಬಾಲೆ ಬೊಲ್ದಾವಡಂಡ ಬೇರಿಗೆ ಕೇಸರಿ ಕಲತ್ತು ಬರೋ ಅಂದೆ ಬೊಲ್ದ ಮಸ್ತ್ ಬೊಲ್ದಾವಡಂಡ ದಾದ ಮಲ್ಪೋಡು ಮಸ್ತ್ ಬೊಲ್ದಾವಂಡ ಸುನ್ನ ಕಲತ್ತು ಬರೋ ಎಂಜಿನ ಸುನ್ನ ಕಲತ್ತು ಬರ್ತೀನಿ ಎಂಜಿನ ಉಲಾಯಿ ವೈಟ್ ರಾಸ್ತ ಬೇಲೆ ಒಂದುಂಡ ಎನ್ನ ಬಾಲೆನ್ ಲಗಡಿಗೆ ಪೇರ್ ಮಾರ ಇರು ವಾ ಪೊಟ್ಟು ಡಾಕ್ಟರ್ ಹೇ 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 ಇರು ಕೆರ್ಪೇಲೆ ಡಾಕ್ಟರ್ ಕೆರ್ಪೇಲೆ ಇರುವ ನೇ ಅದೇ ಆರ್ನ ಮತಕ್ಕೆ ನೋಡ್ಚಿ ಯಾನ್ ಪನ್ಪೆ ನಿಕ್ ಬಾಲೆ ಬೊಲ್ದ ಓಡುಂದಾಂಡ ಸಮಾ ಬೊಲ್ದು ಕಲರ್ ಪಾಡ್ದು ಪರಿಯಡ ಅಂಡ್ ಕೆಂಪು ಆವಡುಂದಾಂಡ ಕೆಂಪು ಕಲರ್ ಪಾಡ್ದು ಪರಿಯಡ ಅಂಡ್ ಪಚ್ಚ ಆವಡುಂದಾಂಡ ಪಚ್ಚ ಕಲರ್ ಪಾಡಿಯಡ ಅಂಡ್ ನೀಲಿ ಆವಡಂಡ ನೀಲಿ ಕಲರ್ ಪಾಡಿಯಡ and colour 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 ಪಾಡಿಯಡ ವಾ ಕಲರ್ದ ಬೋಡು ಆ ಕಲರ್ದ ಬಾಲೆ ಹಾಪಂಡು 7 ಕಲರ್ಗಳೇ 7 ಮಾರಾಟ ಬನ್ನಿ ಯಾರಿಗುಂಟು ಯಾರಿಗಿಲ್ಲ ಬಕ ಒಂಜಿ ಬೇರಿಗೆ ಮಾತ್ರ ಚಾತ ಬಡಿ ಮಾಡ್ದು ಬರ್ರೇನೆ ಬಲ್ಲಿ ಹೌದಾ ಈಗ ಬಾಲ ಇಡೀ ಕಪ್ಪಾದ ಅವು ಬರ್ಚಿ ಇತ್ತ ಡಾಕ್ಟ್ರೆ ಈರಯಾನ ಬಕ ಈರೆಂಜಿನೆ ಸುಣ್ಣಾಲಾಡ್ರೆ ಅಂತಾರೆ ಅಂಜ ಪಾತ್ರ ಬೆಲ್ಲತ್ತೆ ಡಾಕ್ಟ್ರೆ ಎನ್ನ ಬಾಲೆ ಎನ್ನ ಅಂಚೆನೆ ಪುಡ್ಕನೆ ಪುಡ್ಕನೆ ಆವಡಂಡ ದಾದ ಮಲ್ಪೋಡು ಪುಡ್ಕನೆ ಆವಡ ಅಪ್ಪನೊಂಜಿ ಐನಾಜಿ ಡಬ್ಬೆ ಕಾಂಪ್ಲಾನ್ ಕಲತ್ತಿದ್ ಬರೋ ಏತು ಐನಾಜಿ ಡಬ್ಬೆ ಕಾಂಪ್ಲಾನ್ ನೆಕ್ ಐನಾಜಿ ಡಬ್ಬೆ ಯಾವ ನೆಕ್ ಕಾಂಪ್ಲಾನ್ ಲಾರಿಡ್ ಕನೋಡ they ಆತ್ ಪರ್ಪುಣೊಂದು they ನನ್ನ ಈರು ಡೈಲಿ ಎಂಕು ಕನೋಡಾವೆ ಏನೇನು ಎನ್ನ ಬಾಲೆಂಡದೆ ಮಲ್ಲ ಅವಡಂಡ ವರನೆ ದಾದ ಮಲ್ಪೋಡು ಹೊರನೆ ಮಲ್ಲ ಅವಡಂಡ ಬೇತಕಲ ಜೋಕ್ಲೆ ಪತ್ತೊಂಬರು ದಾದ ಮಾತ ಆಸೆ ಮಾರ್ಕ ಅಲ್ಲಿ ದನದ ಓ ಒಂದು ನಿತ್ರಾನ ಒಂದು ಮಾರನೆ ಕುಲ್ ಏ ಒಡಗಿ ರಾಧೆ ಓಯ್ ಎರೆಗಿ ಎರೆ ಕಂತವ್ರೆ ಅವು ಕಂತವನತ್ತು ಎಂಕ್ ಇಂಜೆಕ್ಷನ್ ಮಣ್ಣು ನೆನಪಾಂಡು ಎಂಕ್ ಶುಗರ್ ಉಂಡತ್ತೆ ಇಂಜೆಕ್ಷನ್ ಗದ್ದು ನೆನಪೇಜಿ ಇತ್ತೆ ಗೊತ್ತಾಯ್ ನಿಂಗೆ ಅಲ್ಲೇ ಮೂಲ್ ಬಗ್ಗದಿನಿ ನೆಕ್ಕಿಯ ಪೈಂಡೆ ಓಯ್ ಯಾಂದದ ಗೋ ಡಾಕ್ಟ್ರಾ ಅಂದೆ ಗೋ ಡಾಕ್ಟ್ರ they ಕತ್ತಡ ಬಗದಿದ್ದೀನಿ ಬಕಾವು ಕತ್ತಾನ ತಬಕಂಜಿನ ಓರಿಯಾ ಭಾರಿ ಜಾಗೃತಿ ಕೊಡು ಭಾರಿ ಜಾಗೃತಿ ಕೊಡು ಇತ್ತೆ ಕಣ್ಣು ಕಣ್ಣು ನಮ್ಮ ಪ್ರಧಾನ ಲಿಂಗ ಏನಿನ ಏನಿನ ಶಿವಲಿಂಗನ ಏನಿನ ಲಿಂಗ ತುಂಬೆ ಅಂಗ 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 ಅಂಚಾದು ಕಣ್ಣದ ಬಗ್ಗೆ ಭಾರಿ ಜಾಗೃತಿ ಕೊಡು ಜಾಗೃತಿ ಕೊಡು ಕಣ್ಣತ್ರ ಮಾತ್ರ ನಂಗೆ ಇದೇ ಪ್ರಪಂಚ ತೂವರ ಸಾಧ್ಯ ಕಣ್ಣದ ಬಗ್ಗೆ ಭಾರಿ ಜಾಗೃತಿ ಕೊಡು ಒಕ್ಕನ್ನಿಗಳಿಗೆ ಕಣ್ಣದ ಆರೋಗ್ಯದ ಬಗ್ಗೆ ಈಗಲೇ ಗೊತ್ತಾದಿಲ್ಲ ಯಾನಿಲ್ಲ ಡಾಕ್ಟರ್ ಇಲ್ಲ ಎಂಡಕ್ಕೇನಿಲ್ಲ ಕಣ್ಣಿನ ಎಂಚೆ ರಕ್ಷಣೆ ಮಲ್ಪಡು ಬಂದು ಯಾನ್ ಬಂದ ಅಂದೆ ಒಂದು ಪಲ್ನಕ್ಕ ಗಂಟೆ ತಾನ ಗಂಟೆ ಸದಾರ ಆಜಿ ಗಂಟೆ ಅನ್ ಎಂಚ ಆಜಿ ಗಂಟೆ ಅನ್ ಆಜಿ ಗಂಟೆ ಬಕ್ಕ ಎಂಕ ಕಣ್ಣು ತೋಚಿ ಮಾರೆ ಎಂಚಿನ ಮಾರೆ ವಾ ಡಾಕ್ಟರ್ ನೆದ ಬೈದಿನಿ ಅತ್ತಿಯ ವಾ ಡಾಕ್ಟರ್ ಅರೆಗೆ ಆರೇ ಸೀಕಡು ಮುರುಕು ಬೋತೀರಿ ಕೂಡ ಆರೇ ಡಾಕ್ಟರ್ಗೆ ಈರ್ಲ ಇದಿನತೆ ಅರೆಗೆ ಶುಗರ್ ಉಂಟು ಅಲ್ಲ ಕಣ್ಣು ತೋಚಿ ಆಜಿ ಗಂಟೆ ಹಿಡ್ದು ನನ್ನತ್ತೆ ಓಲ್ ಹೋದ್ ಬೂರ್ನ ದೇವ್ರ they ಎಂಜಿನ ಈರೆಂಗ್ ಚಿಕನ್ ಚಿಲ್ಲಿ ಕನ್ಪರತೆ ಎಂಜಿನ ಇತ್ತರ ರಡ್ಡು ಜೋಕುಲುಲ್ಲೇರಿಗೆ ಚಿಕನ್ ಚಿಲ್ಲಿ ಕನ್ಪರತೆ chicken chilli chicken chilli ಹೆಚ್ಚೆ ತಿಂದ್ರೆ ಬಲ್ಲಿ ಐಟ್ ಎಣ್ಣೆದ ಬಸ ಜಾಸ್ತಿ ಓ ನನ್ನ ನಲ್ಲೆ ಓ ನನ್ನ ನಲ್ಲೆ ನಾನಿರುವೆನಿಲ್ಲೆ ನಾನಿರುವೆನಿಲ್ಲೆ ಓ ನನ್ನ ನಲ್ಲೆ ಓ ನನ್ನ ನಲ್ಲೆ ತಿರಾಡು ಅಲ್ಲ ಕಂಡನೆ ಉಲ್ಲೆ ಏರಿಯ ಈ ಹೊಲ್ಸು ಬರ್ತೀನಿಯಾ ಇರಿಗೆ ಬೇರೆ ಯಾರು ಬಂದು ಗೊತ್ತಾಯ್ತಾ ಏರವ್ ಕೂಲಿಂಗ್ ಎನ್ನ ಮಾಮಿ ನಮಗೆ ಸೀತಾರಾಮೇ ಬಂದಿಪ್ಪುದಾರು ಆ ಎಂಕುಲು ಮೋಕೆಡು ರಾಮಾ ಬಂದಿನಿ ಇರೇ ಗೊತ್ತುಂಡೆ ದುಂಬುಂಡತೆ ಅಪಗಪಗಪಗ ಇಲ್ಲಡೆ ಬರಂದಿತ್ತೇರು ಆ ಮದಿಮೆ ಬಕ್ಕ ವರನೆ ಬೈದಿನಿ. ಅವಿರೇ ಗೊತ್ತುಜ್ಜಿ. ವರ ಬೈದೇರು. ಎಂಗ್ ಮದ್ಮೆ ಬರ್ರೆ ಆಯ್ಜಿ ಬಾವೆರೆ. ಮಲ್ಲೆ ಜಿದ್ದು ಬರ್ತಾರಂತ. ಅಂಚ ಏನು ಬೇಜಾರ್ ಮಲ್ತೊಡು ಎಂಗುಲು ಎಲ್ಲಿ ಪುನಗ ಗೊಬ್ಬೊಂದಿತ್ತು ಒಟ್ಟಿಗಿರಿಯರಪ್ಪ. ಗೊಬ್ಬೊಂದು ಪತ್ತೊಂದು ಮತ್ತಿ ಇತ್ತಿನಕ್ಲು ಯಾನ್ ಮಲ್ಲೆ ಏಪಲ ಎಲ್ಲಿ ಪುನಗ ಇಂಚ ಬತ್ತು ತೆರ್ ಒಡೆ ಅತ್ತು ದೆರ್ತದ ಯಾನ್ ಆಲೆನ ಇಂಚ ನೆಟ್ಟೆಲ್ದಿಗುಲ ತಿರ್ಗೋದಿತ್ತೆ. ಬೊಕ ದುಂಬುಂಡತೆ ಯಾರು ಚುಟುಕು ಕವನ ಮನ್ಪಿನಿ ಎಂಚಿನ ಚುಟುಕು ಕವನ ಗೊತ್ತುಂಡೆ. ಅವೇಂಜಿನ ಪಿಟಿಕ ಕವನ? ಪಿಟಿಕತ್ತು ಹನಿ ಕವನ, ಎಲ್ಲೆ ಕವನ. ಯಾನಿತ್ತೆ ಬರ್ತೀನಿ ಒಲ್ತುರ್ದು ಬಿಜಾಪುರೋಡು. ಬಿಜಾಪುರೋಡು ಎಂಕ್ ಇನಿ ಅಟು ಚುಟುಕು ಹನಿ ಕವನದ ಮತ್ತೆ ಒಂಜಿ ಕಾಂಪಿಟಿಷನ್ ಇತ್ತು. ಅಂದ ಆ ಕಾಂಪಿಟಿಷನ್ ಪೋಯೆ ಯಾನೊಂಜಿ ರಡ್ಡು ಒಂಜಿ ಚುಟುಕು ಕವನ ಪಂಡೆ ಇಡೀ ಮಾತು ಎದುರುತ್ತಿನ ಕವಿಕ್ಕಿನಕುಲು ಅದೇ ದಂಗಾಯಿರು. ಎಂಜಿನ ದಂಗಾದ ಪೋಯಿರಕುಲು ದಂಗ್. ಆ ಬಾರ್ ಗುಲ್ದಾರ್ ಪೂರ ದಂಗ ಆಯಿರ್ದು. ಅಂಚತ್ತೆ ದಂಗು ಬಂಡ ಅಗಲೆ ಒಂಜಿ ಆಶ್ಚರ್ಯ ಆದ್ಕೊಂಡು ಇಂಚಿನೊಲ ಒಂಜಿ ಕವಿ ಇಲ್ಲೇನ ಅಂದು ಮಾತರಪ್ಪ ಕೂರ್ದು ಎಂಕೊಂಜಿ ಬಿರುದು ಕೊರಿಯರು. ಎಂಜಿನ ಕವಿ ಕಾಂಪರೆ. ಇಂಚಿನ ಕವಿ ಕಪ್ಪರ ಕವಿ ಕಾಂಪರೆ ಎಂದು ಎಂಕ್ ಬಿರುದು ಕೊರಿಯರು ಬಾರಿ ಶೋಕುಂಡು ಪುದಾರತೆ. ಇಂದೆ ಎಂಗಲೆಗೆ ಕವಿನ ಕಲೆಗೆ ಮಾತ ಪೂರ ಕವಿ ಪುಸ್ತಕಡು ಬರೆತಿನೇ ಆವಡೊಂದುಜ್ಜಿ ನಡೆ ಪೋನ ಬನ್ನಗಲ ಎಂಕಲ್ ನಂಗೆ ಕೆಲವು ಕವನೊಲ್ ತಿಕ್ಕುವ ಇತ್ತೆ ಆನ್ ಬನ್ನಗ ಬಾವೆರೆ ಒಂಜಿ ಟಿಪ್ಪರ್ ಪೋಂದು ಟಿಪ್ಪರ್ ಲಾರಿದ ಟಿಪ್ಪರ್ ಟಿಪ್ಪರ್ ಟಿಪ್ಪರ್ದ ಪಿರವರ್ದು ಬರೆತೇರು. ಓ ಮಲ್ಲಿಗೆ, ಓ ಮಲ್ಲಿಗೆ, ನೀನೆಲ್ಲಿಗೆ, ನೀನೆಲ್ಲಿಗೆ, ಓ ಮಲ್ಲಿಗೆ, ಓ ಮಲ್ಲಿಗೆ, ನೀನೀಗ ಎಲ್ಲಿಗೆ, ಅಕುಲೆ ತೀರ್ಥರ್ದು ಬರತೇರು ನಾನೀಗ ಜಲ್ಲಿಗೆ. ಬಕ ಟಿಪ್ಪರ್ ಜಲ್ಲಿ ಅಂದೆ ಬೊಕ ಜಲ್ಲಿಗೆ ನಾನೀಗ ಜಲ್ಲಿಗೆ. They ಈರ್ ಹನಿಗವನಪುರ ಪನ್ನಗ ಮಾತೇರ್ಲ ತೆಲ್ಪುವೇರ ಅಂಚಡ ಒಂಜಿ ಅರೇನೊಂದು ತೆಲ್ಪಲಿ. ತೂನಗ ತೋಜುಂಡು ಬಂಜೀತ್ ಮಲ್ಲ, ತೂನಗ ತೋಜುಂಡು ಬಂಜೀತ್ ಮಲ್ಲ, ಕೆಬಿ ಕೊರ್ದು ಕೇನ್ನಾಗ ಉಲೈಡುಂಡು ಮಲ್ಲ ಲಡೈ, ಉಲೈಡುಂಡು ಲಡೈ. ಎಂಚ ನಿಕುಲುಲ್ಲಾರ್ ಇರುವೇರು, ನಿಕುಲುಲ್ಲಾರ್ ಇರುವೇರು ಬಾವೇರ ಸೆಬಿಕೊರ್ಲೆ ಉಲಾಯಿಡು ನಿಕಲೆ ಗುಲ್ಲೇರು ಇರುವೇರು ರಡ್ಡು ಬಾಲಂಡು. ಅವೇಂಚ ತುಲೆ ದುಮ್ದಕುಲು ಬಂತೇರು ರವಿ ಕಾಣದ್ದನ್ನು ಕವಿ ಕಂಡಿದ್ದಾನೆಂದು. ಎಂಕಲೆ ಕವಿ ಕಿಲ್ಲಗಲೆ ಪೂರ ಅಂದಾಜಾಪನೆ ತೂನಗನೆ ಉಲಾಯಿಡ್ದು ಜೋಕು ಲಡೆ ಮಲ್ತೊಂದುಲ್ಲ, ಲಡೆ ಮಲ್ತೊಂದುಲ್ಲ ರಡ್ಡಪ್ಪ. ಎಂಜಿನ ತಿಂತೀನಿ ನೀನು ಕಾಂಡೆ ಲಾಡು ತಿಂತೆ, ಲಾಡು ತಿಂತ, ಏತು ತಿಂತ, ಒಂಜಿ ತಿಂತೆ. ಅವೇ ಒಂಜಿ ಬಾಲೆ ಮಾತ್ರ ತಿಕ್ಕದಿನಿ, ಬೊಕ್ಕೊಂಜಿ ಬಾಲೆ ತಿಕ್ಕದಿಜಿ, ಬೊಕ್ಕೊಂಜಿ ಬಾಲೆ ಲಡೆ ಮಲ್ತೊಂದುಂಡವು. ಗೊತ್ತಾ? ಹಾ ಎಂಗಲೆ ಕವಿ ಕಿಲ್ಲಗಲೆ ಗೊತ್ತಪ್ಪ. ಆಯ್ನೆಟ್ಟ ಹತ್ರ ನಾನು ಎಂಜಿನ ತಿನ್ನಗಲ ರಡ್ಡು ತಿನ್ನೋಡು, ಚಾ ಬರ್ಪನಲ್ಲ ರಡ್ಡು, ಒಣ ಸ್ವಲ್ಪ ರಡ್ಡು, ಅಂಚೆ ನೀರು ಬರ್ಪನ ರಡ್ಡು ಲೋಟೆ ಅಂಚೆ ಮಾತ್ರ. ನನ್ನ ಡಬಲ್ ಡಬಲ್ ಅವೇ, ನನ್ನ ಡಬಲ್ ಡಬಲ್. ನನ್ನ ಬಾಕಿ ಇಲ್ಲ ಡಬಲ್ ಡಬಲ್ ಇದೀವ ಒಂಜೊಂಜಿ ಎಟ್ಟಿ ಕೊನಾರ ಸಾಧ್ಯ ಜೀವಲ ನನ್ನ ಒಡೆ ಡಬಲ್ ಡಬಲ್. ಆನುಲ ಪೊನ್ನುಲ ಪತ್ತು ಬೇರೆ ಕೈ ಕೈ, ಆನುಲ ಪೊನ್ನುಲ ಪತ್ತು ಬೇರೆ ಕೈ ಕೈ, ಕೈ ಕೊಂಜಿಯನ್ನ ಜೈ ಜೈ. ಆತು ಆಣ ಒಂತ ಬರ್ತುರ್ದು ಪಕ್ಕ ತಾಗವೇರು ಮೇಯ್ ಮೇಯ್ ಅವನುಲಿಯ ಶೋಕುಂಡು ಶೋಕುಂಡು ಅಂಚನೆ. ಕಣ್ಣುಲ ಕಣ್ಣುಲ ಸೇರುಂಡು ಒಂಜಿ ದಿನ, ಕಣ್ಣುಲ ಕಣ್ಣುಲ ಸೇರುಂಡು ಒಂಜಿ ದಿನ, ಮನಸುಲ ಮನಸುಲ ಸೇರುಂಡು ನನ್ನ ಒಂಜಿ ದಿನ. ಅವು ಆ ದಿನ ನನ್ನ ಬರ್ಪುಡು ಒಂಜಿ ದಿನ ಬಾವೆರೆ, ನನ್ನ ಬರ್ಪುಡು ಒಂಜಿ ದಿನ, ಕೈಲಿಲ್ಲ ಕೈನಿಲ್ಲ ಪತೊಂದು ಬಲಿಪುನ. ಒಡೆ ಎನ್ನ ಒಡೆ ದಿನ ಪತೊಂದು ಒಡೆ ಬಲ್ಪು ನಿಕ್ಕೊಂಜಿ ಬರ್ಪುಂಡು ಬಾರಿ ಎಡ್ಡೆ ದಿನ, ಅವೇ ದಿನ ಭಜಿನ ಆಜಕ್ಕೆ ದಿನ ಉಲೈಲೆಪ್ಪುನ ದಿನ. ಅವೇನ್ ಫನ್ನು ಸುರುಕು ಬಕ ಉಂದೇನು ಎನ್ನ ಬಡ ದಿನ ಪತೊಂದು ಬಲ್ಪು ದಿನ ಒಡೆ ಬಲ್ಪು ದಿನ. ಎಂಕೊಂಜಿ ಬಾರಿ ಮಲ್ಲ ಆಸೆ ಎನ್ನ ಹನಿಗವನಲ್ಲಿ ಮಾತಿರಲ್ಲ ಪನ್ನುಡು, ನಾ ಸುತ್ತಲ ಸಬ್ಜೆಕ್ಟ್ ಮಾತ ಪನ್ನುಡು ಪನ್ನುಡು ಪಣ್ಣದ ಅಕುಲು ಮಾತ ತೆಲ್ಪೋಡು ಬಂದು ಎಂಕ್ ಈ ಸಬ್ಜೆಕ್ಟ್ಲ ಪಣ್ಣು ಒಂಜಿ ಒಂಜಿ ನಮ್ಮ ಸ್ವಾಮಿಲಿನ ತೆಲ್ಪೋಡು ಬಂದ ಆಸೆ. ಏರೆ ನೀನಾಡ್ದಾವ ತೆಲ್ಪಾರ ಬಂದ ತೆಲ್ಪಾರ ಒಂಜಿ ಆಸೆ ಪ್ರಯತ್ನ. ಆಯ್ದಿನ ಮಲ್ಲೆ ಜಿಕ್ಕಿಲಿ ಗಿಲಿ ಬಂದಾಂಡು ತೆಲ್ವೀರು ಈ ಕಿದ್ಗಿಲೇ ಪಾಡ್ ತೆಲ್ಪಾಡು. ದ್ಯಾಗಲ್ಲೇ ದ್ಯಾಗ್ ಎಂಕೊಂತೆ ಸಾಲಂಡು ಮಾರೆ ಈ ಊರುಡಿ ಸಾಲ ಮತ್ತೆ ಇಡೇ ಬೈದಿನ ಸಯ್ಯಾರ ಅಂಚ ಎಂಜಿನ ಏನಡು ಉಂತಾವಿರ ಅತ್ತ ನಿಕ್ಕೆ ಒಂಜಿ ಸರ್ಬತ್ ಕಂಡ್ರೆ ಉಂಡು ಅಂದು ಅರೆ ಅರೆ ಒಂಜಿ ಸರ್ಬತ್ ಬತ್ತಾನಲಪು ಬಕ ಆಯು ಬತ್ತೆಡ ಉಂಡತ ಒಕ್ಕೆಲೇವೆ ಮೇರ್ ಬತ್ತೆಡ ಒಕ್ಕೆಲೆ ಒಕ್ಕೆಲಿಂದ ಬಂದಾಗ ಎಂಕೊಂಜಿ ಕವನ ನೆನೆಪಾಂಡು. ಎಂಜಿನ ತುವರ ಇದು ಪೊರ್ಲು ತೋಜುಂಡು ಈ ನಿನ್ನ ಜಕ್ಕೆಲು, ತುವರ ಇದು ಪೊರ್ಲು ತೋಜುಂಡು ಈ ನಿನ್ನ ಜಕ್ಕೆಲು, ಆಂಡ ಅವು ಆತನಿತ್ತ ಜರಿದಿನ ದಿಕ್ಕೆಲು. ನಿಕ್ ಪೂರ ಕವನಲೆ ಜಾಮ ಒಂಜೊಂಜಿ ಬನ್ನೆಕ್ ಬನ್ನೆಕ್. ಎಂಕ್ ಬನ್ನಾಗ ಚಿಕನ್ ಚಿಲ್ಲಿ ಕನ್ನಡು ಆರ್ ಪಣ್ಣೆ ರಡ್ಡು ಜೋಕುಲುಲ್ಲ ಬಂದು ಮಸ್ತ್ ಕನ್ನಡ ಅವೇ ಈ ಮೋಕೆದಾರು. ನೀ ಗೊತ್ತುಂಡ ಮೇರೆ ಎಂಚೊಲ್ಲೇರು ಬಂದು ಖಾಲಿ ಸೂ ಬಂಡಯಾವು, ಖಾಲಿ ಸೂ ಬಂಡಯಾವು. ದಾದ ಸುಸ್ತು ಮೈಪೇರಾ ಅತ್ತಿಯೇ ಸುಕ್ಕ ಕನ್ಪೇರು ಖಾಲಿ ಚೀ ಬಂಡಯಾವು. ಚೀರಾ ಕನ್ಪೇರಾ ಅತ್ತಿಯೇ ಚಿಲ್ಲಿ ಚಿಲ್ಲಿ ಕನ್ಪೇರು ಖಾಲಿ ಪೀ ಬಂಡಯಾವು. ತಂಡಾಸು ಪೋಪೇರಾ? ಖಾಲಿ ಪಾಪಂಡಯಾವ್, ಖಾಲಿ ಪಾಪಂಡಯಾವ್. ಏನ ಪಾಪಂಡ? ಪಾಪಂಡ ಪನ್ನೀರ್ ಮಸಾಲ ಕನ್ಪಿ. ಪೀ ಪಂಡ ಪೀ ಅತ್ತವ್. ಬಕ. ಪೀರ ಬತಾರ ಅವ್ ಎಂಗಲ ಖಾಲಿ ಸುರುತ ಮಾತ್ರ ಅಕ್ಷರ ನಡುತ ಜೌದಿ. ಆ ವಾವ್, ನಿಕಲ್ನ ನಿಕಲ್ ಬಾರಿ ಒಂಜಿ ಮೋಕೆ. ಯಾನ್ ಪೋಪೆ ಸರ್ಬತ್ ಕನ್ಪೆ. ಆ, ಇರು ಜಾಗೃತ ಉಡುಪುಡು ಬಕ ಎಂಕ್ ಕನೋಡು ಚಿಲ್ಲಿ ಪುರ ನನ್ನ ರಡ್ಡು ಜೋಕುಲು ಲೇರತೆ. ನನ ಎಂಗಲಿಲ್ಲಡೊಂಜಿ ರೂಮ್ ಉಡೊಂಜಿ ಗೋಬಿ ಮಂಚೂರಿಯನ್ ಚಿಲ್ಲಿದಾನ್ ಕಂತೊಂತಾರೆ ಆ ನಮನಿ ಮೊಲೆಗೆ ಬೋಡವು. ತೂನಗ ತೋಜುಂಡು ಮಲ್ಪರು ಬಾರಿ ಒಂಜಿ ಮೋಕೆ, ಮಲ್ಪರು ಇರು ಬಾರಿ ಒಂಜಿ ಮೋಕೆ ಬಾದರೆ ಆಂಡ ಒಂಜಿ ನೆನಪುಪ್ಪಡು ಈರೊಂತೆ ಉಪ್ಪಡು ಜೋಕೆ. ಎಂಜಿ ಸಾವ್ದ ಕವನ ಯಾನಿ. ಈರೊಂತೆ ಜೋಕೆ ಬೋಡು. ಒಂಜಿ ಕವನ ಪನ್ಪ ಮರ ಐಕ್ ಒಂಜಿ ಎಂಜಿನ ಅಂದೆ. ಅಕ್ಕನೆ ಉಂಡು ಜೋಕೆ ಉಪ್ಪಡು ದ್ಯಾ ಜೋಕೆ ಉಪ್ಪಡು. ದಾಗಿ? ಇತ್ತೆದ ಪೊಂಜೋಕ್ಲೆ ಮದ ಸುಲಭ ನಂಬರ್ ಆಪು ಜಿತ್ತೆ ಮೂಲ್ ಬಂಡೆನ ಮಾಮಿನ ಮಗಲೇ ಆಡು. ದಾನೆ? ದಾತ್ ನಂಬರ್ ಆಪು ಜಿತ್ತೆದ ಪೊಂಜೋಕ್ಲು ಆ ಕಂಡನ ಎದುರು ಒಂಜಿ ನಮುನಿ ಪಿರ ಒಂಜಿ ನಮುನಿ ಪಕ್ಕ. ಎಂಗಲ್ನ ಪ್ರೀತಿ ಆ ನಮುನಿಜಿ. ಎಂಗಲ್ನ ಪ್ರೀತಿ ಪಂಡ ಎಂಚ? ಎಂಚ? ಪತಿರತೆ ಶ್ರೀಲಕ ಎನ್ನ ಬೊಡೆದಿಯ. ಆ, ದೀಲೆ. ಆಲು ಯಾನು ಪಂದಿಲಕ್ಕ ಕೇನುವ. ಆ. ಎನ್ನಲ ಆಲ್ನಲ ಮೋಕೆ ಇತ್ತೆ ತೂಜನ ಗೋಬಿ ಮಂಚೂರಿ ದೆಲಕ ಬೊಕ್ಕ ನೂಡಲ್ಸ್ ತಲಕ ಫ್ರೈಡ್ ರೈಸ್ ಅವ್ ತಲಕ. ಮಾತೆರ್ ಲಂಚನೆ. ಆ. ತುಲೆ ಬಾವೆರೆ ಒಂಜಿ ಪೊಣ್ಣು ಇತ್ತೆ ಒಂಜಿ ವೇಳೆ ಒರ ಕಂಡನೆ ಸೈತ್ವ ಇಂದಾಂಡ ಸೈತ್ವ ಮನದಾನಿ ಲಾಗ್ ಲಾಗ್ದ ಡ್ರೆಸ್ ಪಾಡೊಂದು ಪೇಂಟ್ ತಿರುಗುನ ಏತ್ ಜನ ಉಲ್ಲೇರ್. ಏರು? ಆ ಇತ್ತದ ಪೊಂಜೋಕುಲು. ಅವು ಬಾಕಿ ತಕ್ಕುಲಾಣ. ಆ. ಎನ್ನ ಬೊಡೆದಿ ಅಂಚತ್ತು. ಇಂದೆ ಎದುರು ಕಂಡನೆ ಪಾಪ ಬಂಗೋಡು ಒಂಜಿ ತುಲೆ ಪೇಂಟ್ ರೋಲ್ ಸ್ವಲ್ಪ ತುಲೆ ಬಾರೆ. ದಾನೆ? ಎದುರು ಕಂಡನೆ ಒಂಜಿ ಬಾಲೆ ನಿಂಚ ಪತ್ತೊಂದು ಕೈಟ್ ಒಂಜಿ ಬ್ಯಾಗ್ ಪತ್ತೊಂದು ಬಸ್ ಬಸ್ ನಾಡೊಂದು ಪೋಪಿನ ಮಿತಾರ್ರೆ. ಆ. ಪಿರವರ್ದು ಕಂಡು ಬುಡೇದಿ ಮಾತಾರಲ್ಲ ಅಂತ ಕೆಲವೇರು. ಆ. ಕೆಲ ಬಿಡ ಬಿರವರ್ತಿನ ಬುಡೇದಿ ಅಂಚಿರ್ತಿದ್ದಿ ಜವನಿರು ಏರಲ್ಲಿ ತೂಪೇರು ತೆಲ್ಪರ ಅಂದಾಜ್ ಮಲ್ತು ಏ ತುಂಡಂಚಿನ ಏ ತುಂಡಂಚಿನ. ಅವು ಏತುಲಪ್ಪಾಡು. ಆ. ಎನ್ನ ಬೊಡೆದಿ ಅಂಚಿನತ್ತು ಆಲು ಪ್ರತಿರಥ ಶ್ರೀ ಸೀತಾ ಹಾಲ್ಯ ತಾರಾ ದ್ರೌಪದಿ ಮಂಡೋದರಿ ಮುಕುಲ್ಮತ ಏರು ದ್ರೌಪದಿ ಶ್ರೀ ಅಕುಲ. ಆ ಸಾಲಿಗೆ ಸೇರಿನಕುಲು. ಇತ್ತೆ ಒಂಜಿ ಕೆಲಸ ಮಲ್ಪಗನ ಅಂಚಂಡ. ದಾನೆ ಬಾವ? ಈರ್ನ ಈರ್ನ ಬುಡೇದಿನ ಒಂಜಿ ಪರೀಕ್ಷೆ ಮಲ್ಪಗನ. ಎಂಚ? ಈರ್ ತಯಾರುಲ್ಲರ? ಯಾನ್ ತಯಾರುಲ್ಲ. ಈರ್ ತಯಾರುಲ್ಲರ? ಎಂಚ ಪರೀಕ್ಷೆ ಮಲ್ಪುನ? ಈರ್ ದಾಲ ಈರುತ್ತೆ ಅಲಕ್ಕ ಸೈಯೋಡು. ಏರು? ಈರ್. ನಿಕುಲ್ ಮಾತೆ ನಾನು ಸೈಯರನೇ ಕಾಪುನ ಮಾರ. ಅಂಚತ್ ಈರ್ ಅಲಕ್ಕ ಸೈನಾಗ ಈರ್ನ ಬುಡೇದಿನ ರಿಯಾಕ್ಷನ್ ಎಂಚುಂಡು ತೂಕನಮ್ಮ. ಓ ದೇವರೇ, ಯಾನ್ ಮೀನಿ ಸೈತನ್ನ ಮೀನಿ ಎನ್ನ ಬಡಿದಿ ಜೀವ ಗೆತ್ತ ಜೀವನಲ ಬಕ. ಆಲ್ ಓಲಾಂಡಲ ಗುವೆಲ್ಗಳಾಗಿ ಸೈವಲ ಇಸಗೆತ್ತೊಂದು ಸೈವಲು ಏನನ್ನು ಒಂಜಿ ಗಲ್ಗೆ ಆಲ್ ಬುಡ್ದು ಉಪ್ಪರ ಸಾಧ್ಯನೇ ಇಜ್ಜಿ. ಅಂದೆ. ಯಾನ್ ಬೋಡೆಲೆಗ್ ಯಾನ್ ಪಂಡಲೆಗ್ ಪಂಚಪ್ರಾಣ. ಆಡ ಅಂಚಂಡ. ಯಾನ್ ಮೀನಿತ ಸೈತನ ಮೀನಿ ಅಲೆ ಗೊತ್ತಾಂಡ ದಾದ ಮಲ್ಪೋಲು ಓ ಇತ್ತೆ ದೇವರೇ. ತೂಕ ಅಂಚಂಡ ಒಂಜಿ ಪ್ರಯತ್ನ ಬತ್ತು ತೂಕನಮ್ಮ. ಎಂಚ? ಈರುತ್ತೆ ಅಲಕ್ಕ ಸೈಯೋಡು. ಏರ್ ಯಾನ್? ಹಾ. ಹಾ. ಈರ್ ಸೈನಾಗ ಆಲ್ ಬತ್ತು ದಾದ ಮಲ್ಪೋಲು ತೂ ಓಡುತ್ತೆ ನಮ್ಮ. ಅವು ಒಂದು ತೂಕನ? ಆ, ಅವು ಒಂದು ಅಪ್ಪಣ ತೂಕ. ಯಾನ್ ಮೂಲ ಅಲಕ್ಕ ಸೈ ಅಲಕ್ಕ ಸೈ ಹೊಡಿತೆ. ಆಲ್ ಎಂಜಿನ ಪೋಲು ಎಂಜಿನ. ಆ, ತೂಕ. ಆ, ಒತ್ತಾಕ, ಒತ್ತಾಕ, ಅಕರ, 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 ಅಕರ. ಆ, ಒತ್ತಾಕಲ್ಲ, ಆ, ಆ. ಯಮುನಾ ಯಮುನಾ ಓ ಯಮುನಾ ಓ ಲಯ ಬಲ ಬಾರ ಐತೆ ಯಮುನಾ ಬಾಜಲಡಿ ತೀಲ ಸೈಯಡಿ ತೀಲ ಐತೆ ಅಲ್ಲ ಬಾವರೆ ತುಲ ಬಾವೇರ್ಲ ಅಲ್ಲಿರುವಲ್ಲ ಒಟ್ಟುಗುಲದು ಪಾತೆರದು ತಡೆ ಪಾತೆರದು ಪುನಾರೆ ವರಾನೆ ಮಕ್ಕ ಮಕ್ಕ ತೆಮ್ಮ ಬತ್ತುನು ಜೋರುಟು ತೆಮ್ಮ ಬತ್ತಿನಾರು ವರಾನೆ ಬುಕ್ಕಂದು ನೆತ್ತೆರ್ ಕಕ್ಕಿರ್ತೆ ಯಮುನಾ ನೆತ್ತೆರ್ ಕಕ್ಕಿನಾರು ವರಾನೆ ತಿಗಲು ನಿಂಚ ಪತೊಂದು ಎಂಕ್ ತಿಗಲ ಮೇಲೆ ಅప్పుడు ತಿಗಲ ಮೇಲೆ ಅప్పుడు ಬಂದು ಟಿಪ್ಪ ಪೂರ್ತಿರ್ತೆ ಪೂರ್ತಿ ಪೋದು ತೂನಗಾರ್ನ ಉಸುಲು ಉತ್ತುದುತ್ತೆ ಉಸುಲು. ಅಯ್ಯೋ ಅಯ್ಯೋ ದೇವರೇ, ಅಯ್ಯೋ ಎಂಕ್ ನನ್ನ ಏರುಲ್ಲೇರು. ಅಯ್ಯೋ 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 ಎಂಕ್ ನನ್ನ ಏರುಲ್ಲೇರು. ನಿಕ್ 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 ಯಾನಿಜ್ಜನೆ. ಅಯ್ಯೋ ದೇವರೇ. ಎಂಜಿನ ನಾಡ್ನೇನ ಏನು? ಚಿಕನ್ ಚಿಲ್ಲಿ ಕನ್ಪೆ ಅಂತೀರು ಉಂಡಾ ತೋಪಿನಿ. ಚಿಕನ್ ಚಿಲ್ಲಿ ಕಂಡ್ರೆ ಆಯ್ತಲ್ಲ ಪೇಂಟೆ ಪೋತು ಜರಾರು. పోతు జర. ಮೂಲೆ ಎತ್ತೇರು. ನನ ಎಂಕ್ ಚಿಕನ್ ಚಿಲ್ಲಿ ಏರ್ ಕಂತ್ ಕೊರ್ಪಿನಿ, ಎಂಕ್ ತೀರ ಏರ್ ಕಂತ್ ಕೊರ್ಪಿನಿ, ಎಂಕ್ ನನ್ನ ತಿನರೆ ಪುರ ಏರ್ ಕಂತ್ ಕೊರ್ಪಿನಿ. ಯಾನಿಜ್ಜನೆ ಪುಲ್ಲಿ ಮುಲ್ಪ ಬಕಡೆ. ಈರ್ ಕಂತ್ ಕೊರ್ಪರೆ. ಈ ದ್ಯಾ ಮಂಡೆ ವೆಚ್ಚ ಮಲ್ಪು ಬಾರೈತಿ ಆ ಪೂರ ಯಾನ್ ಕಂತ್ ಕೊರ್ಪೆತ್ತ ಇತ್ತ ಮದ್ಮೆ ಆತು ಇತ್ತ ನಾನೊಂಜಿ ಒಂಜಿ ಇತ್ತ ಒಂಜಿ ಈ ಜನ ಒಂಜಿ ತೀರ್ಪು ತತ್ತೆ ನನ್ನ ಪೊತ್ತಾದ ಒಂಜಿ ಪದಿಮುಜಿಂತ ಬೆರಿಕ್ ನಮ್ಮ ಒಂಜಿ ಅಡೆಗೆ ಒಂಜಿ ರಿಜಿಸ್ಟರ್ ಮದ್ಮೆ ಆಕ ಈ ದಾಲ ತರ ಬೆಚ್ಚ ಮಲ್ಪು ಮೇರೆ. ನಿನಗೆ ವಿಷಯ ಗೊತ್ತುಂಡೆ? 25 ಲಕ್ಷದ ಇನ್ಸೂರೆನ್ಸ್ ಉಂಡು. ಆ. ಇನ್ಸೂರೆನ್ಸ್. ಆತೆ ಅತ್ತು ಅಲ್ಪ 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 ಎನ್ನ ಪುದಡು ಅಂತಂದೆ ಪಾತೇರು. ಅಂದ, ಆಂಡ ಒಂಜಿ ಈರೆಂಕ್ ಚಿಕನ್ ಚಿಲ್ಲಿ ಕಂತ್ ಕೊರ್ಪರತೆ. ಎಲ್ಲಾರು ತೀರ್ಪು ತಿರ್ದು 30 ಲಕ್ಷ ರೂಪಾಯಿ ತಿಕ್ಕುಂಡು. 30 ಲಕ್ಷ ರೂಪಾಯಿ ತಿಕ್ಕುಂಡು ನಾಂಡ ಪಕ್ಕ ಚಿಲ್ಲಿ ಕಂತು ಕೊಡೊಂದುಜ್ಜಿ. ನಮ್ಮನೆ ಒಂಜಿ ಫಾಸ್ಟ್ ಫುಡ್ ಅಂಗಡಿ ಓಪನ್ ಮಲ್ಪುಗ ನಿಕ್ ವಾನಮ್ದ ಬೋಡು ಚಿಲ್ಲಿ ಬೋಡ ಗಿಲ್ಲಿ ಬೋಡ ಏನ ಬೋಡು ಅవి ಪೂರ ಮಲ್ತು ಕೊರಪೆ. ಯಾನುಲ್ಲ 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 ಬನ್ನತ್ತ ನಿಕ್ ಚಿಲ್ಲಿ ಅಂಚಲ ಬೋಡ. ಚಿಲ್ಲಿ ಕೊರ್ಪರತೆ. ಬೇರೆ ಎಂಚಲ ತೀರ್ಪೋತಿರತ್ತ ಒಂಜಿ ಬಿಸತ್ತಿಗನ ಒಂದಿನ ಮುಲ್ತುರ್ದು ನಿಮ್ಡ ತಿಗಿಪುಗ ಉಲ ಇರ್ತ ತಂಕಲ ಪಲ್ಲೆಲ ಉಂಡು ಅವೇನೆ ದೆತ್ತದ ಉಲಾಯ್ ಒಂದು ಲಾಯಕ್ ಮಲ್ತು ಚಿಲ್ಲಿ ಆರ್ ನಾವೇ ಪೋತುಂಡು. ಅಂತ ಮುಲ್ಪಟ್ ಬನ್ನತ್ತ ಜಾಸ್ ಇತ್ತೆ ತುಲ ಈ ಜನ ತೀರ್ಪೋತು ತುಲ ತೀರ್ಪೋತು ಈ ಜನ. ತೀರ್ಪೋತುಂಡ ಮೇರೆ ಒಂಜಿ ತೀರ್ಪೋನ ಇರೆ ಒಂಜಿ ಆತ ಅಕ್ಕಲಿಜ್ಜೆ ಇರೇಗ್ ತೀರ್ನಾಗ ಒಂಜಿ ಕಾರ್ ಒಂಜಿ ಮುಟ್ಟದಿ ಸೈಯೋಡು ಬಂದ ಆತ ಒಂಜಿ ಅಕ್ಕಲಿಜ್ಜೆ ಇರೇಗ್ ಐತ ಕಾರ್ ಆಗೆಲ್ಲ ಮಲ್ತದ ಐದು ನೀ ಜನ ಇತ್ತ ನಮ್ಮ ಬಾಕಿಲ್ಲ ಎಂಚ ಕೊನಪಿನಿ ಎಂಚ ಕೊನಪಿ ಬಾಕಿಲು ಪು ನಮ್ಮ ಒಂಜಿ ರಡ್ಡ ರಡ್ಡರ ಪೀಠ ಕಲಪುನು ಒಂದು ಮೇರ್ ನಾಲ್ ಪೀಠ ಆಗೆಲ್ಲ ಕಾರ್ ಆಗೆಲ್ಲ ಮಲ್ತೇರು ಇತ್ತ ನಮ್ಮ ದಾದ ಪುನೊಂದು ಮೂಲೆ ಬಿಟ್ರಿ ಅಪ್ಪುಂಡ ಪುನೊಂದು ಮೂಲೆ ಕೊನುಡ್ದೆ ಒಂದು ಸುರುಮ ವಾ ಸುರುಟು ಒಂಜಿ ಪಿಕ್ಕಾಸ್ ಕಾನ ಉಲ ಇರ್ದು ಅವು ಒಂಜಿ ಬಾಕಿಲ್ ಜಾಸ್ತಿ ತೆಪ್ಪುಗ. ಬಾಕಿಲ ಮುಟ್ಟರೆ ಬಾರಲ್ಲಿ. ಹೌದಾ? ಮುರನಿ 75 ಲಕ್ಷ ಖರ್ಚು ಮಾಡ್ತದ. ಲಕ್ಷ ಸಾರ? ತೆಕ್ಕಿದ ಪುರ ಪಾರ್ದು ಶೋಕ್ ಮಲ್ತಿದ್ದೀನಿ ಬರ್ತನ ಪುನಃ ಬಿದೆ ಇಪ್ಪಾಡು ಬಾಕಿಲ ಮುಟ್ಟರೆ ಬಾರಲ್ಲಿ. ಪುನಃ ಬಿದಾಯ್ತು ವರ ಆಪುಜಿ ಮಾರಾಯ್ತಿ ಪುನಃ ಯಾರ ಬಿದಾಯ್ತಿಂದ ದಾದ ಪನ್ವೀರ್ ಮಾರಾಯ್ತಿ ಒಂದು ಅಂಜನ್ ಕೆಲಸ ಅಲ್ಪುಗ ಎಂಚಲ ಕಾರನ್ ಜಾಗ ಉಂಟು ಎಂಚ ಪುನಃ ತೈದಿನತ್ತ ನಿನ್ನ ಒಪ್ಪಿಗೆ ಎತ್ತಂಡ ಒಂಜಿ ಕಾರುಲ್ಲ ಒಂಜಿ ಕೈಲ್ಲ ಕಡ್ಪುಗನ. ಅವು ಅವು. ಒಂಜಿ ವರ್ತ ಮಲ್ತುಲ ಹಾಕೊಂಡು. ಅವು ಅವು ಖರ್ಚಿಜ್ಜದೆ. ಖರ್ಚಿಜ್ಜಿ ಖರ್ಚಿಜ್ಜಿ ಎಂಜಿನ ಕನಪುಲ ಇರ್ತದೆ ಕಡಪರ ವ್ಯವಸ್ಥೆ ಅವಡತ್ತೆ. ದಾದೆ ಕನೋಡು. ಒಂದು ಕುಡಾರಿ ಉಂಡಾ? ಕುಡಾರಿಜ್ಜಿ, ಕತ್ತಿ ಉಂಡಾವೆ. ಕತ್ತಿ ಅಂಡ ಕತ್ತಿ ಕತ್ತಿ ಬದ ಬಲಬು ಎಂಚ ಎಂಚ ಬಾವರೆ. ಓ. ಎಂಚ ಅಂಡು? ಎಂಚಿನ ಆಪಿನ ಎಂಚಿನ ಮಾರೆ. ಓ. ನಿಕುಲು ಎಂಜಿನ ಆಲೆಂಜಿನ ಎನ್ನ ಬಂಜಿಡು ಚಿಲ್ಲಿ ನಾಡು ಒಂದುಲ್ಲು ಅಲ್ಲೇಗ ಲಿವರ್ ಆಪುಜಿಗೇನೆ ಲಿವರ್. ಲಿವರ್ ಆಪುಜಿ ಈರ್ ನನ್ನ ಮೇಲೆ ಪೋತು. ಚಿಲ್ಲಿ ಯಾನ್ ಎಂಜಿನ ಮಾರೆ ಅಪಂಡ ಒಂಜಿ ಬುಡಿಜಿ ಬಂಡ ಅಂಚೆನೆ ಮಾರ್ರೆ ಆತ ಮೋಕೆಡಿತ ಮಾರ ಯಾನ್ ಸೈತಿ ಬೆಟ್ಟಕ್ಕೆ ಮಾರೆ ಅಲ್ಲೇಗಿ ಸನ್ನಿ ಮಿಡ್ದು ಬೋರೆ ಮಾರ ಅಲ್ಲೇಗಿ ಅಪಂಡ ಇಂಚಿನ ಬಡೇಜಿ ಬೋಡ ಕಂಡನೆ ಯಾಪ ಸೈಪೆಂದೇ ಕಾಪುನಪ್ಪ. ಯಾನ್ ಇನ್ಸೂರ್ ಮಲ್ದಿನ ಮೋಲೆಗೆ ನಿಂಗರೇನ ಮೋಲೆ ತಿನ್ರೇನ ಅಂದ ಅದ್ಯ ಯಾನ್ ಸೈತಂದ ನಿಕ್ಕಲಾಯ್ ಕಾಂಡ ಅಂದ ಈ ಈ ಅಲೇನ್ ಫತ್ತೊಂದು ಒಡೆ ಬಲ್ಪೋನ. ನಾನು ಅಲ್ಲ ಬಾಯ್ ಬಿಡ್ಪಾರೆ ಎಂಕ್ ಬಡ್ಚಪ್ಪ ಯಾನ್ ಬಾಯ್ ಬಿಡ್ಪಾರೆ. ಈ ಎಂಜಿನ ಬಾಯ್ ಬಿಡ್ಪಾನು? ಎಂಚ ಗೊತ್ತಾಗ್ತದೆ ಅಲ್ಲೆಲ್ಲ ಬಾಜಲ್ ಕಂತ ಬಾಜಲ್ ಕಂತ. ಒಂದು ಪುನಃ ಇಂಚ ತಿರ್ಗಿನಿ. ಓ ಪುನಃ ಪುನಃ ಕಡಲೆ ಇಂಚೆನೆ ಎತ್ತೀನಿ. ಇಂಚೆನೆತ್ತಿನ? ಇಂಚೆನೆ ಎತ್ತೀನಿ ಈರ ನಿಕ್ಕೋಟಾರೆ ಅವು ಒಂಜಿ ಒಟ್ಟಾರೆ 30 ಲಕ್ಷ ರೂಪಾಯಿ ತಿಗದು ಬಂದು ಸರೆ ಬೆಚ್ಚೋಡು ಮಾರ ಇದೆ. ಅಂಬರಪ್ಪ ಅಂಬರಪ್ಪ ಭಾರಿ ಅಂಬರಪ್ಪ. ತಿರ್ಗುಜ ಪರಿ ಅಮ್ಮಿ ಬಂತೀನಿ ಒಂದು ಅಂಚಂಡತ್ತೆ ಅವನ ಕಡ್ಪಣ ಕಾರ್ಯಕ್ರಮ ಮಲ್ಪುಕ ಯಾನು ಲೆತ್ತ ಗುಲ್ಪಾರೆ ಬರ್ತದಲ್ಲ ಜಾವ ಯಾನು ಪೂರ ವ್ಯವಸ್ಥೆ ಮತ್ತೆ ಮಲ್ಪೆ ಎಂಜಿನ. ಕಡ್ಬಲೆ ಕೈ ಕಟ್. ಯಾರನ್ನ ಏನಾರ್ದ ಒಂದು ಮತ ಯಾರನ್ನ ಒಂದು ಕುಟುಂಬ ಯಾರನ್ನ ಎನ್ನ ಕುಟುಂಬನ ನಿನ್ನ ಕಂಡನೆತ್ತ ಎಲ್ಲದಲ್ಲಿ ಹೆಚ್ಚು ಕಡಿಮೆ ಯಾನ್ ಕಟ್ತದ ಹೆಚ್ಚು ಕಡಿಮೆ ನಿನ್ನ ನಾಲ್ಕು ಬತ್ತಿ ಎಡ್ಡ ಬರ್ತದೆ ಐಗೆ ಏ ಕಟ್ಪೋಡು ಏ ಕಟ್ಪೋಡು ಅಂತ ಬರ್ತದೆ ಪೂರ ಯಾನ್ ಬೋಟ ಒಂಜಿ ಇಡೀ ಬೋಟ ಭಾರತ ಒಂದು ಹಿರೇಕಂತ ದೂರ ದೀಪೆ ಬೋಟ I boat ಬರೀ ಪುನನ್ ಬೋಟ ಒಂದು ಉಲಾಯ್ ಒಂಜೆ ಬಿಡೋಲಿ ಪಕ್ಕ ಏನಾರ್ದು ಮತ್ತೊಂದು ಕಡಪುನ ಮತ್ತೆ ಬೇಲೆ ಒಂದು ರಾಮಣ್ಣ ಒಂದು ಬಾವರ ಇತ್ತ ಈ ಮುಂದಿನ ಕಾರ್ಯಕ್ರಮ ಈರ್ನ ರಡ್ಡು ಕಾರಲ್ನ ಕಡ್ತದ ಈರ್ನ ರಡ್ಡು ಕಾಯಿಲ್ನ ಕಡ್ತದ ಈರ್ನ ಪುನೊಂಜಿ ಈರ್ನ ಬುಡಿಯತಿ ಪೊರ್ಲು ಕಾರ್ಯಕ್ರಮ ಆವೇ. ಏ ಏ ಉದ್ದು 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 ಅಮಾಸಾರ ಮಲ್ಪೊಡ್ಚಿ ಮೇರೆ ಒಂಜಿ ಪುನತ್ತ ಮೇರೆ ಲಾಸ್ಟ್ ಕೊಂಜಿ ಮೇರೆ ಕಟ್ಟ ಕಡೆ ಕೊಂಜಿ ಮೇರೆ ಕೊಂಜಿ ಕವನ ಬರುಡು ಎಂಕ ಆಸೆ ಉಂಟು. ಬೂರ್ದುಡು ಮೂಲು ನಿನ್ನ ಕಂಡನನ ಪುನಃ ಬೂರ್ದುಡು ಮೂಲು ನಿನ್ನ ಕಂಡನನ ಪುನಃ ಇನ್ನಿ ಈ ನಿಕ್ಕಾವೊಂದುಂಡು ಚಿಲ್ಲಿ ತಿನ್ಪಿನ ಕನ ನಿಕ್ಕಾವೊಂದುಂಡು ಚಿಲ್ಲಿ ತಿನ್ಪಿನ ಕನ ನನ ಒಂತೆ ಪೊರ್ತಾನ ಮೂಲು ಸೇರುವೇರು ಮೇರ್ನ ಪುನೊಂದು ಪೊತ್ತಾರೆ ಜನ ಇರೇನ್ ಜನ ಪುನಃ ಬರ್ತಾರೆ ಬರ್ಬಿಡುತ್ತೆ. ನಿಕ್ ಕಟಂದುಲ್ಲ ಈ 30 ಲಕ್ಷದ ಕನ ಅದ ಕಟಂದುಲ್ಲ ಈ 30 ಲಕ್ಷದ ಕನ ಸ್ವಾಮಿಲ ಎಗುಲು ಕಟಂದುಲ್ಲ ಒಂಜಿ ಲಕ್ಷದ ಕನ ಒಂಜಿ ಲಕ್ಷ. ಹಾ ನನ್ನ ಪೊರ್ತು ಮಲ್ಪಲ ಬರ್ಚಿ ನನ್ನ ಒಂದು ಮಾತಾಣ ಮಾತ ನನ್ನ ತೆಗ್ದು ಪತ್ತೊಂದು ನನ್ನ ಹೆಚ್ಚ ಪೊರ್ತು ಮಲ್ಪ ಬರ್ಚಿ. ಹಾ ಬಾವರ ಬಾವರ ಇರ್ನ ಕಾರ್ನು ಇರ್ನ ಬುಡೇದಿ ಕರ್ತೊಂದುಲ್ಲ. ಓಲಾ ಕೋಆರ್ಡಿನೇಷನ್ ತತ್ತಂದು. I want you to be a star, just like Sandeep Shetty of Prasamsa. Kane properties Kudala తెలుపుಗ SL ರಡ್ಡೆತ್ತ ಈನಿತ್ತ ಈ ಸಂಚಿಟ್ನಿಕಲ ದುಂಬದಿಕಡೆ ತನಕುಲ ಕುಸಲ್ದ ಚಾತುರ್ವನ್ ಮೇರೆ ಪೈನಕುಲು ಕೆಂಚನಕೆರೆ ಕುಸಲ್ ರಾಜೇಶ್ ಕೆಂಚನಕೆರೆ ಮೇರ್ನ ಕೂಟದಕುಲು ಮೊದಲೇ ಮಲ್ಲಾವಜಿ ತಾಟಿ ಕೊರಕ ಈತ ಮಲ್ಲ ಸಭೆಟ್ ಮಾತ ಕಲಾಭಿಮಾನಿಲ ದುಂಬದಿಕಡೆ ತನಕುಲ ಚಾತುರ್ವನ್ ಮೇರೆ ಪೈರು ಇತ್ತ ತೀರ್ಪುಗರೆ ಮೂಜಿ ಜನ ಕಲಾ ಪೋಷಕರುಲೇರು ದಯಪಂಡ ನೆಕಡೆ ಪಲ್ಲಕನೆ ಪರಮ ಪೂಜ್ಯ ಸ್ವಾಮಿಲು ಸ್ವತಃ ಒರಿ ಕಲಾವಿದೆ ಮಲಮಲ್ಲ ಕಲಾವಿದರನ್ನು ಈ ಒಂಜಿ ಪುಣ್ಯದ ತಲಕ್ ಲೆಪಡಾದ್ ಉಡುಪಿದ ಕೆಲ ಕೆಲ ಕಲಾ ಚಾತುರ್ಪುರು ತೋಜಾದಿನಾರು ತೋಜಾವಂದೆ ಉಪ್ಪುನಾರು ಅಂಚನೆ ವಿಜಯನಾಥ ವಿಠಲ್ ಶೆಟ್ರು ಬಡಗಡಪದೋದ ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗನೋಡು ಬೇತೆ ಬೇತೆ ಗೊಬ್ಬುದ ಕೊಟ್ಟಲು ಪರ್ಯಾವತಂದನ್ನ ಬೇತೆ ಬೇತೆ ಲೇಸು ಅವು ನಮ್ಮ ಹಿರಿಯ ಪೆರಿಯಾಕುಲು ಆನಿ ಕಾಲಡು ಗೊಬ್ಬುದಿನ 21 ನಮೂನದ ಹಳ್ಳಿದ ಗೊಬ್ಬುಲು ಪರ್ಯಾವತಂದನ್ನ ಬೇತೆ ಬೇತೆ ಲೇಸಲು ಮಲ್ತದೆ ನಮ್ಮ ಕಲಾವಿದರಿಗೆ ಬೆರಿ ದಿನಾರು ಅಂಚನೆ ಕೊಡೋರಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪೂಗಾರ್ತದ ನಮ್ಮ ಟಿವಿನ ಕಟ್ಟದು ಬೇತೆ ಬೇತೆ ಕಲಾವಿದರಿಗೆ ಮಲ್ಲ ವೇದಿಕೆ ಕೊರ್ದು ಅಕಲೆಗೆ ಲೋಕಮಾನಾದಿಗೆ ತಿಕ್ಕುಲೆಕ ಮಲ್ದಿನಾರು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಇತ್ತ ಅಕಲ ಮದಿಪಿಕೆಯನ್ನು ಚಿತ್ರ ಪೊರ್ತು ಸುರುಕಾದ ಪರಮ ಪೂಜ್ಯ ಸ್ವಾಮಿಲ್ನ ನುಡಿಕೆನ್ನಗ. ರಾಜೇಶ್ ಇರ್ನ ಲಾಸ್ಟ್ ಟೈಮ್ಲ ಕಾರ್ಯಕ್ರಮ ತೂತೆ ಐಟೀರ್ ಧರಮ್ ಸಿಂಗ್ ಪಾಡ್ದಿತ್ತಾರೆ ಮೇಲೆ ರೇಖಾ ಜಯಲಲಿತನ ಪಾರ್ಟ್ ಪಾಡ್ದಿತ್ತಾರೆ ಆ ಕಾರ್ಯಕ್ರಮನ ತೂತೆ ಪೊರ್ಲು ಮಲ್ತಿದ್ದಾರೆ ಲೈಕ್ ಆತಾರೆ ಸುರುಟು ಪಂಚಿ ಲೈಕ್ ಇತ್ತುಂಡು ಬೊಕ್ಕ ಚೂರು ಕಮ್ಮಿ ಲೆಕ್ಕ ತೋಜುಂಡು ಆವಡು ನೆಕ್ಸ್ಟ್ ಲೈಕ್ ಮಲ್ಪಲೆ ನಿಗಲ ಮಾತಾಡಕ್ಲ ದೇವರೆಡ್ಡೆ ಮಲ್ಪ. ಸೊಲ್ಮೆಲೆ ಸೊಲ್ಮೆಲೆ ಇತ್ತ ಈ ಕೂಟನು ಕನ್ನ ಕಟ್ಟಿದಿನಾರು ವಿಜಯನಾಥ್ ವಿಠಲ್ ಶೆಟ್ರು ಆರ್ನ ತೀರ್ಪುಗಾರ నుండి ಕೊರ್పింಚಿನ ಪೊರ್ತು. ರಾಜೇಶ್ ಅಣ್ಣ ಯಾನ್ ಈರ್ನ ಮಲ್ಲ ಫ್ಯಾನ್ ಇರು ಓ ಆ್ಯಕ್ಟ್ಲ ಮನ್ಪುಲೆ ಎಡ್ಡೆ ಏನ್ ಯಾನ್ ಈರ್ನ ಈರ್ನ ಒಂಜಿ ಟ್ಯಾಲೆಂಟ್ ಈರ್ನ ಎರಡು ಒಂಜಿ ಕಾಮಿಡಿದ natural talent. So I think ಅವೊಂಜಿ natural gift ದೇವರ ಕೊಡ್ತೇರು ಇದು ಅವನ್ ಕರೆಕ್ಟ್ ಯೂಸ್ಲ ಮನ್ಪೋರು ಅವನ್ ನನ್ಲ ಇದು ಇಂಪ್ರೂವ್ ಮನ್ಪೋಡು. I want you to be a star just like Sandeep Shetty of Prasamsa. ಇನ್ನಿತರ ಪ್ರೋಗ್ರಾಮ್ ಸ್ಕ್ರಿಪ್ಟ್ ಲಾಯ್ಕ್ ಇತ್ತು ಸ್ವಾಮಿಲ್ ಪನ್ಲಕ್ಕನೆ ಸ್ಟಾರ್ಟಿಂಗ್ ಭಾರಿ ಸ್ಮೂತ್ ಲಾಯ್ಕ್ ಪೋಂದಿತ್ತು ಜನಗಳ ತೆಲ್ತಿರ್ತಾರೆ ಕಡೆಗೆ ಒಂಚೂರು ಒಂಚೂರು ವೀಕ್ ಆಂಡ್ ಬೊಕ ಫಿನಿಶ್ ಕಡೆಗೆ ದ ಪಂಚೆಲ್ಲ ಎತ್ತಿಜ್ಜ ಒಂಚೂರು ಕಮ್ಮಿ and last finishing ಏಪಲ್ಲ punch ಲಾಯ್ಕ್ ಉಪ್ಪುಡು ಒಂಜಿ ಜನಗಳು ತೆಲ್ಪಲಕ್ಕ ಬೊಕ ಓವರ್ ಆಲ್ ಇರ್ನ ಟೀಮ್ ಭಾರಿ ಲಾಯ್ಕ್ ಅಕುಲು ಒಟ್ಟಿಗೆ ಇರ್ನ ಪೂರ ಪರ್ಫಾರ್ಮೆನ್ಸ್ ಏಪಲ್ ಇರೇಗ್ ಮಸ್ತ್ ಸಪೋರ್ಟ್ ಕೊರ್ಪೇರು ಅಕಲ್ನ ನೆಟ್ ಪಾರ್ಟ್ ಅಕಲ್ನ ಭಾರಿ ಲೈಕ್ ಮಂತೇರು. Punches also are very good and I am very happy. Wish you all the best. Thank you. ಇತ್ತೆ ಡಾಕ್ಟರ್ ಶಿವಶರಣ ಶೆಟ್ಟಡ ತೀರ್ಪುಗೆ ಚಿತ್ರ ಪೊರ್ತು. ರಾಜೇಶ್ ನಮಸ್ಕಾರ. ನಮಸ್ತೆ. ಬಾರಿ ಪೊರ್ಲಾತನು ಬಾರಿ ಪೊರ್ಲಾತನು ಶೋಕ ಆತನು ಅವಲ ಇನ್ನಿ ರೇಖಾನ ಪರ್ಫಾರ್ಮೆನ್ಸ್ ಸೂಪರ್ ಬಾರಿ ಶೋಕ ಆತನು ರೇಖಾ ಸ್ಮೂತ್ ಆದ ಪೋತುನು ನಿಕುಲ್ನ ಮಾತ್ರ ಎಂಡಿಂಗ್ ನಿಕುಲ್ನ ಅವು ಮ್ಯೂಸಿಕ್ ದಲ ನಿಕುಲ್ನ ಕಾಂಬಿನೇಷನ್ ಅವು ಪಂಚ್ ಕೊರಿಯರ ಆಯ್ಚಿ ಅವು ಎಡ್ಡೆ ಪಂಚ್ ಇತ್ತನು ಮಾತ್ರ ಅವು ಐಕ್ ಆ ಟೈಮಿಗೆ ಮ್ಯೂಸಿಕ್ ಅವು ಟೈಮಿಗೆ ಇರು ಲಕ್ಕುನ ಬೊಕ ಅಕುಲ ಇರುವೇರ್ನ ಎಕ್ಸ್ಪ್ರೆಷನ್ ಕರೆಕ್ಟ್ ಆದ ಬೈದನ್ನ it would have been a beautiful finish. ಮಾತ್ರ ಅವ್ಲು ಓಲಾ ಕೋಆರ್ಡಿನೇಷನ್ ತತ್ತಂದು ಮ್ಯೂಸಿಕ್ ಕೊರಿ ಬೊಕ್ಕ ಈರ್ ಲಕ್ ಯಾರು ಈರ್ ಲಕ್ಕದು ಅವು ಅಕುಲ್ನಲ ರಿಯಾಕ್ಷನ್ಲ ಆತದಲ್ಲ ಪಂಚ್ ಕೊರಿಯರ್ ಆಯ್ಚಿ. If you had worked ಅವಲು ಒಂಚೂರು it would have been better. It was a good effort. Rajesh, Rekha, the team, good. Congratulation. ಬಂದುಲೆ ಮೊಕಲೆಗೆ 1 ಲಕ್ಷ ಕೊರ್ಪೆರ 50,000 ಕೊರ್ಪೆರ 25,000 ಕೊರ್ಪೆರ ಅವು ತೀರ್ಪುಗಾರರೇ ಬುಡ್ಕ ಅಂಚನೆ ಏನಂತ ತೆಲಿಪಾಲೆ ಪನ್ನು ಕುಸಲ್ದ ಪಂತನು ಪೂಜ್ಯ ಸ್ವಾಮಿಲ್ ದಿತೇರು ಆರ್ನ ಇನಂ ಕೊರ್ಪೆರ ಜ ಗೊತ್ತುಜಿ ಅಣ್ಣ ನಮ್ಮ ಮಾತೆರ್ಲ ಸೇರಿದ ಮೊಕಲೆ ಕೊರಲಿ ಇಕ್ಕೆ ಟಾಟಿ. Dubai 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 right right ಈತನೆಟ ಓಲಾ ಒಂದಿನ ಏರ್ಲಾ ತೂವೊಂದಿನ ದುಬೈ ಗಾದೆ ಕೋಪೆ ತುರಿದಿನ ಕುಸಾಲ್ದ ಯಜ್ಞನು ಬಲೆ ತಿಳಿಪಾಲೆ ಲೇಸ್ ಕಾಪುದ ಪ್ರಶಂಸ ಕೂಟೊಡ್ದು ಮುಡ್ದು ಬರಂಡು ನಮ್ಮ ಪರ್ಬೋಡು ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ ಅಂಚಿನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಡಿಸೆಂಬರ್ 12 ತಾರೀಕಿಗೆ ಬಲೆ ತಿಳಿಪಾಲೆ ತುಳು ಪರ್ಬೋಡು ನಡಪರ ಉಂಡು ಬಲೆ ತಿಳಿಪುಲೆ. ಬಲೆ ತಿಳಿಪಾಲೆ.